ಕ್ಲಿಕ್ ಮಾಡ್ಬಿಡು ಕ್ಲಿಕ್ ಮೆಗ್ಗೆ ಗೊತ್ತಾ. ಹಲೋ ಗಾಯ್ಸ್, ಪೂರರಿಗೆ ನಮಸ್ಕಾರ, ಪೂರರಿಗೆ ಸ್ವಾಗತ. ನಮೀನಿ ದಾಯಿ ಬತ್ತಿನ ಬಂಡ ಐಕ್ಕುದುಂಬು ಪೂರೆರ್ಲ ಹುಷಾರ್ಲಾಡ್ತಾ ಪೂರೆರ್ಲ ಸೌಖ್ಯನೆತ. ನಮೀನಿ ದಾಯಿ ಬತ್ತಿನ ಬಂಡ ನಮ್ಮ ಮಧ್ಯಾಹ್ನದ ಒಣಸಿಗೆ ದಾಳ ಇಜ್ಜಿ ಗಾಯ್ಸಿನಿ ಸೈಡ್ ತೀರ್ಪುಣಂಜಿ ನಕ್ಕು ತಿನ್ಪುಣಂಚಿನ ವಸ್ತು ದಾಳ ಇಜ್ಜಿ ಐಕ್ ನಮೀನಿ ಬಂಗುಡೆ ದೆತ್ತದ ಬಂಗುಡೆ ಫ್ರೈ ಮಾಡ್ಪುಗ ಗಾಯ್ಸ್. ಬಲೆ ನಮ್ಮ ಸ್ಟೈಲ್ ಡೇ ಬಂಗುಡೆ ಫ್ರೈ ಮಾಡ್ಪುಗತ ಬಲೆ ಗಾಯ್ಸ್ ಪೋದು ಬಂಗುಡೆ ಫ್ರೈ ಮಾಡ್ಪುಗ. ಹಲೋ ಗಾಯ್ಸ್, ನಮೀನಿ ದಾಯ್ತ ಮಾನ್ಪೇರು ಹೋಗ್ಬುಣೆ ಐಕ್ಕುದುಂಬು ಏರ್ಲ ಪನೀರಲ್ಲಿ ಗಾಯ್ಸ್. ನಮೀನಿ ದಾಯ್ತ ಮಾನ್ಪೇರು ಹೋಗ್ಬುಣೆ ಪಂಡ ಬಂಗುಡೆ ಫ್ರೈ ಗಾಯ್ಸ್. ಒಂಜಿ ಬಂಗುಡೆ, ರೆಡ್ ಬಂಗುಡೆ, ಮೂಜಿ ಬಂಗುಡೆ ಗಾಯ್ಸ್. ನಮೀನಿ ಬಂಗುಡೆ ಫ್ರೈ ಮಂತದು ಟೇಸ್ಟ್ ಮಂತೂಕ ಗಾಯ್ಸ್. ಬಲೆ ಪೋದು ಫಸ್ಟ್ ಗಿಂದೇನು ಈ ಬಂಗುಡೆ ಕ್ಲೀನ್ ಮಂತ್ ವರ್ಕ ಐದಕ್ಕೆ ಮಸಾಲ ರೆಡಿ ಮಾಡ್ಬೇಕ ಗಾಯ್ಸ್. ಬಲೆ ಪೋದು ಬಂಗುಡೆ ಕ್ಲೀನ್ ಮಾಡ್ಬೇಕ. ಬಂಗುಡೆ ಇಂಕೊಂಚ ಬಂಗುಡೆದ ಪದ್ಯ ಹಾರ್ಕೊಂಡು ಬಂಗುಡೆ ಬಂಗುಡೆ ಎತ್ತು ಪೊರ್ಲು ಬಂಗುಡೆ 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 ಬಂಗುಡೆ. ಹಲೋ ಗಾಯ್ಸ್, ಬಂಗುಡೆ ಇಂಚ ಮೂರುಣೆ ಎತ್ತು ಪನ್ ನೋಡ್ತಿರಲ್ಲ ನಮ್ಮ ಸ್ಟೈಲ್ ಬಂಗುಡೆ ಮೂರುಣೆ ಗಾಯ್ಸ್. ಬಂಗುಡೆ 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 ನಮ್ಮ ರಡ್ಡು ಬಂಗುಡೆ ಮೂರ್ತಾರೆ ನಮ್ಮ ರಡ್ಡು ಜನ ಎಣ್ಣೆಲ್ಲಿ ಮೆಗ್ಗಿಯಲ್ಲ ಐದಕ್ಕ ಇಂಕ ಬಂಗುಡೆ ಮೀನು ಗೊತ್ತು ಜೊತೆಯ ಒಂದಿಷ್ಟು ನಮ್ಮ ಸ್ಟೈಲ್. ಪುಚ್ಚ ಪುಚ್ಚ ಏನು ಕೊರ ಅನಿ ಕೊರಪ ಎಂತದ್ದು ಕೊರಪ ಪುಚ್ಚ ಪುಚ್ಚ. ಬಂಗುಡೆ ಫ್ರೈ ಮನ್ಪೇರು ಓಪಣೆ ನಮ್ಮ ಬಂಗುಡೆನ ಸೋಕುಡೆ ಕ್ಲೀನ್ ಮಂತಾಂಡು ನಾನು ಬಂಗುಡೆಗೆ ಮಸಾಲ ರೆಡಿ ಮಾಡ್ಕೊಡು ಗಾಯ್ಸ್. ಬಲೆ ಪೋದು ಬಂಗುಡೆಗೆ ಮಸಾಲ ರೆಡಿ ಮಾಡ್ಕೊ ಗಾಯ್ಸ್. ಬಲೆ ಹಲೋ ಗಾಯ್ಸ್, ನಮ್ಮ ಇತ್ತೆ ಮಸಾಲ ರೆಡಿ ಮಾಡ್ಬಿಡತ್ತ ಬಂಗುಡೆ ಫ್ರೈ ಮಾಡ್ಪೇರ ಮಸಾಲ ರೆಡಿ ಮಾಡ್ಕೊಡು. ಐಕೆ ನಮ್ಮ ಕಿಡ್ಲಾದುಲೆ ಬಂಗುಡೆನ ಸೋಕುಡೆ ಮೂರುದಿರ್ತಾ ಬಂಗುಡೆನ ಮುಳಿಂಚ ಹಿಡಿದು ಐಕೆ ಚೂರು ಫಸ್ಟಿಗೆ ಉಪ್ಪು ಮಿಕ್ಸ್ ಮಾಡ್ಬಿಡು. ಫಸ್ಟ್ ಉಪ್ಪು ಮಿಕ್ಸ್ ಮಾಡ್ಬಿಡು ಗಾಯ್ಸ್. ಉಪ್ಪು ಮುಂಚೆ ಮಿಕ್ಸ್ ಮಾಡ್ಬಿಡು. ಕೊರ್ಲುಡಿ ಮಿಕ್ಸ್ ಮಾಡ್ಬಿಳೆ ಉಪ್ಪು ನಿಂಚೆ ಮಿಕ್ಸ್ ಮಾಡ್ತಾನೆ ಹಿಡ್ದಕ್ಕ. ಹಲೋ ಗಾಯ್ಸ್, ಉಪ್ಪು ಫುಲ್ಲು ಮಿಕ್ಸ್ ಮಾಡ್ಬಿಳೆ ಹಿಡ್ದಕ್ಕ ನಮಗೆ ಚೂರು ಪುಳಿತ ನೀರು ಮಿಕ್ಸ್ ಮಾಡ್ಬಿಳೆ. ಪುಳಿತ ನೀರು ಮಿಕ್ಸ್ ಮಾಡ್ಬಿಳೆ ಅಡಿ ಪುಳಿಟೆ ಮಿಕ್ಸ್ ಮಾಡ್ಬಿಳೆ. ಪುಳಿತ ನೀರು ಉಪ್ಪು ಮಿಕ್ಸ್ ಅಂತಾಂಡು ಹಿಡ್ದಕ್ಕ ತಾಯ್ತ ಮಾಡ್ಬಿಡು ಪಂಡ ಮುಂಚಿದ ಪೊಡಿ ಮಿಕ್ಸ್ ಮಾಡ್ಬಿಳೆ. ಹಿಡ್ದಕ್ಕ ದಾಯ್ತ ಮಾಡ್ಬಿಡತ್ತರ ನಮ್ಮ ಮೂರನಿತ ಜೋಳದ ಪುಡಿ ಮಿಕ್ಸ್ ಮಾಡ್ಬಿಳೆ. ಚೂರು ಜೋಳದ ಪುಡಿ ಮಿಕ್ಸ್ ಮಾಡ್ಬಿಳೆ. ಜೋಳದ ಪುಡಿ ಅವ ಟೇಸ್ಟ್ ಎಡ್ಡ ಬರ್ಕೊಂಡು ಎಡ್ಡ ಇಂದುಲು ಹಾಕೊಂಡು ಮಸಾಲ ಹಾಕೊಂಡು ತುಳಿ ಹಿಡ್ದಕ್ಕ ಈ ರೀತಿ ಮಿಕ್ಸ್ ಮಾಡ್ಬಿಳೆ. ಫುಲ್ಲು ಮಿಕ್ಸ್ ಮಾಡ್ಬಿಳೆ ಫುಲ್ಲು ಮಿಕ್ಸ್ ಮಾಡ್ಬಿಳೆ. ಚೂರು ದಾಯ್ತ ಬರ್ಬಿಡತ್ತಲ್ಲ ಮಂಜಾಳದ ಪುಡಿ ಮಿಕ್ಸ್ ಮಾಡ್ಬಿಡು. ನಮ್ಮ ಸ್ಮೆಲ್ ಮಾತಾಡ್ಬಿಡದ ಅದಕ್ಕೆ ಮಂಜಾಳದ ಪುಡಿ ಮಿಕ್ಸ್ ಮಾಡ್ಬಿಡು ಗಾಯ್ಸ್. ಮಂಜಾಳದ ಪುಡಿ ಮಿಕ್ಸ್ ಮಾಡ್ಬಿಡು. ಮಂಜಾಳದ ಪುಡಿ ಮಿಕ್ಸ್ ಮಾಡ್ತಾ ಮಸಾಲ ರೆಡಿ ಆಂಡ್ ಗಾಯ್ಸ್. ನಮ್ಮ ಪುರುಳಿಂಚ ಮಂತು ಮಸಾಲ ಕಿಡ್ಲಾದ ಮಸಾಲ ರೆಡಿ ಆಂಡ್ ಗಾಯ್ಸ್. ಐದಕ್ಕೆ ದಾಯ್ತ ಮಾಡ್ಬಿಡು ಪಂಡ ನೀನು ಅರ್ಧ ಗಂಟೆ ದೀರೋಡು ಗಾಯ್ಸ್. ನಮ್ಮ ಅರ್ಧ ಗಂಟೆ ದೀಡಿದು ಫ್ರೈ ಮಾಡ್ಬಿರ ಶುರು ಮಾಡ್ಬೇಕು ಗಾಯ್ಸ್. ಹಲೋ ಗಾಯ್ಸ್, ಏರ್ಲ ಪನೀರಲ್ಲಿ ನಮ್ಮ ಬಂಗುಡೆ ಫ್ರೈ ಮಣಿಪೇರ ಪೋಪುಣೆ ಬಂಗುಡೆ ಫ್ರೈ ಮಣಿಪೇರ ದಾಯ್ತವಂತ ಬೋಡು ಪಂಡ ನಮ್ಮ ಸ್ಟೈಲ್ ಬಂಗುಡೆ ಫ್ರೈ ಮಣಿಪೇರ ದಾಯ್ತವಂತ ಬೋಡು ಪಂಡ ಜೋಳದ ಪುಡಿ, ಮಂಜಳದ ಪುಡಿ, ಮುಂಚಿದ ಪುಡಿ, ಉಪ್ಪು, ಪುಳಿ ಈ ತಿತ್ತನ ನಮ್ಮ ಸ್ಟೈಲ್ ಬಂಗುಡೆ ಫ್ರೈ ಮಣಿಪೇರ ಬೋಡು. ಇದು ನಮ್ಮ ಸ್ಟೈಲ್ ಒಂಜಿ ನ್ಯೂ ಸ್ಟೈಲ್ ಮನ್ಪುಣೆ ಆತೆ ನಿಕ್ಲು ಬೇದ ಸ್ಟೈಲ್ ಮಾಡ್ಕೋರು ಅಂಚನೆ ನಮ್ಮ ಸ್ಟೈಲ್ ನೀವು ಮಾಡ್ತೇನೆ ಗಾಯ್ಸ್. ಬಲೆ ಪೋದು ನಮ್ಮ ದಿನ ಅರ್ಧ ಗಂಟೆ ದಿರ್ಕ ಮಸಾಲೆ ಊರ ರೆಡಿ ಮಾಡ್ತು ಕಿಡಲಾದ ದಿಡ್ತೆ ನಾನು ಅರ್ಧ ಗಂಟೆ ದಿಡಿದು ಬಂಗುಡೆ ಫ್ರೈ ಮಾಡ್ಪು ಗಾಯ್ಸ್. ಬಲೆ ಬಂಗುಡೆ ಫ್ರೈ ಮನ್ಪೇರ ಫಸ್ಟ್ ಗ್ಯಾಸ್ ಓನ್ ಮಾಡ್ಕೊಡು. ಗ್ಯಾಸ್ ಓನ್ ಮಾಡ್ತದು ಲೈಟ್ ಇಡು ಕ್ಲಿಕ್ಕ ಮಾಡ್ಕೊಡು. ಕ್ಲಿಕ್ಕ ಮಾಡ್ತದು ನೀನು ಕ್ಲಿಕ್ಕ ಮಾಡ್ತದು ಬನಳದಿರೋಡು ಗಾಯ್ಸ್. ಬನಳದಿಡ್ದು ಒಂತೊಡ್ದು ಕಾಯಿ ನೋಡಿದಕ್ಕ ಕಿಡಲಾಯಿನ ಅಡ್ಡಿ ಪೊಲ್ಲಾಯಿನ ಎಣ್ಣೆ ಮೈಪೋಡು ಗಾಯ್ಸ್. ಬನಳ ಎಡ್ಡ ಕಾಯಿ ನೋಡಿದಕ್ಕ ನಮ್ಮ ಕಿಡಲಾಯಿನ ತಾರದ ಎಣ್ಣೆನು ಮೈಪೋಡು ಗಾಯ್ಸ್. ಇಂಚ ಮೈಪೊಂಡು ಫುಲ್ ಮೈತು ಇಂಚ ಬಿಡ್ಲೆ ಐದಕ್ಕೆ ದಾಯ್ತ ಮಾಡ್ಬಿಡ ಎಣ್ಣೆ ಕಾಯಿ ನೋಡಿದಕ್ಕ. ಹಲೋ ಗಾಯ್ಸ್, ಎಣ್ಣೆ ಕಾಯಿಂಡು ಐದಕ್ಕೆ ನಮ್ಮ ಅರ್ಧ ಗಂಟೆ ಮಸಾಲೆ ಅಡಿ ಪಾಡ್ದಿನ್ನ ಬಂಗುಡೆನು ಮೆಲ್ಲ ಇಂಚ ಜಪ್ಪ ಹೊಡು ಗಾಯ್ಸ್. ಇಂಚ ಜಪ್ಪ ಹೊಡು ಒಯ್ಕು ಎಣ್ಣೆ ಬೀಸಲೆಗೆ ಐದಕ್ಕ ರಡ್ಡು ಬಂಗುಡೆ ಉಂಡತ್ತ ಅಯ್ಯಲ್ಲ ಇಂಚ ಪಾಡ್ದು ಬಿಡೋದು. ಅವಾಗ ಒಂತೊಡ್ದು ಎಡ್ಡೆ ಕಾಯೋಡು కొంచెం ಒಂತೆ ರಡ್ಡು ಸೈಡ್ಲ ಕಾಯಾಡು ಅಡ್ಡಿಪೋಲಿ అయిన ಮಸಾಲೆ ಎಲ್ಲ ಪರಿಮಳ ಬರ್ಕೊಂಡು ಗಾಯ್ಸ್. ಅಡ್ಡಿಪೋಲಿ అయిన ಪರಿಮಳ ಗಾಯ್ಸ್.
ಹಲೋ ಗಾಯ್ಸ್ ಅಡ್ಡಿಪೊಳಿನ ಗಾಳಿ ಬತ್ತೊಂದುಂಡು ಐನಿಡೆಟ್ಟು ನಮ್ಮ ಫ್ರೈ ರೆಡಿ ಆತಂಡು ಅರ್ಧ ಗಂಟೆ ಕರಿದು ಬಂಗುಡೆ ಫ್ರೈನ್ ರೆಡಿ ಮಾಂತ ಗಾಯ್ಸ್ ನಮ್ಮ ಬಂಗುಡೆ ಫ್ರೈ ತುಲೆ ಎಂಚಾತನು ನಿಕ್ಲೆ ತುಲೆ ನಮ್ಮ ಫ್ರೈ ಟೇಸ್ಟ್ ಮಂತುಕ ಎಂಚಾತನು ಚೂರು ಖಾರ ಜಾಸ್ತಿ ಆತನ ಗಾಯ್ಸ್ ನಮ್ಮ ಸ್ಟೈಲ್ ಅದ ಬಂಗುಡೆ ಚೂರು ಖಾರ ಜಾಸ್ತಿ ಆತ ನಮ್ಮ ಅರ್ಧ ಗಂಟೆ ಕರಿದು ಬಂಗುಡೆ ಫ್ರೈ ಮಾಂತ ಅಡ್ಡಿಪೊಳಿ ಆತ ನಮ್ಮ ಸ್ಟೈಲ್ ಬಂಗುಡೆ ಫ್ರೈ ಮಾಡ್ತಾನೆ ಈ ಬಂಗುಡೆ ಫ್ರೈ ವಿಡಿಯೋ ಇಷ್ಟ ಅಂದ್ರೆ ಲೈಕ್ ಮಾಡ್ಬಿಳೆ ಶೇರ್ ಮಾಡ್ಬಿಳೆ ಕಮೆಂಟ್ ಮಾಡ್ಬಿಳೆ ಅಂಚನೆ ಸಬ್ಸ್ಕ್ರೈಬ್ ಗಿಟ್ಟತನ ಬೆಲ್ ಟೈ ಟೈಮ್ ಅಂತುಳ್ಳಿ ಏಪಲ ಕುಷ್ಟುಪ್ಲೆ ಏಪಲ ತೆಳ್ತೊಂದುಪ್ಲೆ ಆಡುಂಟ ಪೂರೆಗ್ಲ ಅಂತ ಕುಟ್ಟಿಯನ ಬಂಗುಡೆ ಫ್ರೈ ವಿಡಿಯೋ ಗುಡ್ ಬೈ ಆಡೋದು ಎಲ್ಲ ದುಃಖ ಗಾಯ್ಸ್ ಬಾಯ್ ಬಾಯ್ ಮೆಗ್ಗಿಯ ಗೊರ್ಕ ತಿನ್ನು ಎಂಜೋಂಡ ತಿನ್ನು ತಿನ್ನು ಫಸ್ಟ್ ತಿಂದಾರ ಎಡ್ದಕ್ಕ ಎಂಜೋಂಡು ಚೂರು ಖಾರ ಅದ